ಮತ್ತೆಲ್ಲ ಟು ಮೈ ಯೂಟ್ಯೂಬ್ ಚಾನಲ್ ಮತ್ತೆಲ್ಲ ಚೆಲ್ಲರು ಮತ್ತೆಲ್ಲ ಸೊಕ್ಕೆ ಅಂದಿಲ್ವೇ ತೊಟ್ಟೆಡು ಪೋಂತಿಲ್ಲ ಓಡಿ ಪಂಡ ಇನ್ನಿ ಇಂಕ್ಲ ಸೋಡುಡ್ದು ಸೋಡುಂಡತ್ತ ಸೋಡು ಬಂದ ಗೊತ್ತನ ಇಂಕ್ಲಿಗೆ ಇಂಕ್ಲ ತೋಡುಂದು ಬನ್ನವರು ಇಂಕ್ಲ ಸೋಡುಂದು ಬಂತನ ಅಲ್ಪಡ್ದು ನೀರು ಇಂಕ್ಲ ತೋಟಕ್ಕೆ ಬಾಡ್ನು ಲೆಕ್ಕಾರೆಗ್ಗಲ್ಲತ್ತ ಅಂಚ ನೀರು ಏರ್ಕೊಡಂತ ಕಟ್ಟ ಪಾಡತ್ತ ಅಂಚ ಕಟ್ಟ ಬಿಚ್ಚಿದನಿಗೆ ಒಮ್ಮರೆಂಟು ರಟ್ಟು ಬೊಳ್ಳ ಬತ್ತನಟ ಇರ್ದಕ್ಕೆ ಕಟ್ಟ ಸರಿ ಇಂತೊಂದಿಜ್ಜಿ ಅಂಚ ಅಮ್ಮ ಪಿರವಲ್ಲೂರು ಅಂಚ ಒಂದು ಕಟ್ಟ ಪಾಡ್ರಾಗ ಬತ್ತನ ನಮ್ಮ ತೋಟಕ್ಕೂ ಸಾದಿ ಮಾತ್ರ ಭಾರಿ ಬಂಗ ಉಂಡು ದೊಯ್ಪ ವೆಂಚುಂಡು ಸಾದಿ ಬಂದು ಸ್ವಲ್ಪ ನಮ್ಮ ಕುಮಾರ ಪುರ ತಡ್ತಲ ಮಲ್ಲ ಒಂದು ಮಲ್ಲ ದಪ್ಪಡು ಒಳ್ಳೆ ಸೋಡುಟ್ಟು ನೀರೇಜಿ ಪಂಡ ಎಂಕ್ಲ ಇಲ್ಲಾರ್ದ ಮಿತ್ತಲ ಕಟ್ಟ ಪಾಡ್ದಿರು ತೋಡುಟ್ಟು ನೀರೇಜ್ಜಿ ಬ್ಯಾನೆ ನೀರಿಜ್ಜಿ ಪಂಡ ಮಿತ್ತ ಮಾತೆರ್ಲ ಕಟ್ಟ ಪಾಡ್ದಿರು ಅಂಚ ಎಂಕ್ಲ ಮಾತ್ರ ಮಿತ್ತ ಸೈಡ್ಲ ಕಟ್ಟ ಪಾಡ್ದಿರು ಅಂಚ ನೀರಿಜ್ಜಿ ತೋಡುಡು ಚಾಂಡ್ಲ ಬತ್ತನ ನೀರು ಎರ್ಕಡು ಪಂಡದು ಕಟ್ಟ ಪಾಡ್ನ ತಿರ್ತು ಪೋಡಾತಿ ನನ್ನ ಪೋಡು ಈ ಅಂಡಮಾನಡೆ ಎಂಚ ಬೋಪುನಂದು ಒಲಾಂಡ ಸಾದಿ ಬಂಗ ಅಂದಿತ್ತನ ಅಂಡಮಾನ ಅಂತ ಅಂಚತ್ತು ಒಲಾಂಡ ಸಾದಿ ಆತು ಪೋಯರ ಬಂಗ ಆಯ್ತನ ಆ ಸಾದಿ ಅಡಿಗೆ ನಮ್ಮ ಅಂಡಮಾನ ನೆನಪಾಯ್ತು ನಮ್ಮ ಒಲಾಂಟಿತ್ತು ಪೋಡುಂದಿತ್ತಂಡ ಆ ಸಾದಿ ಒಂಥರ ಮಡ್ರೋಡಾತು ಓಲೆಲ್ಲ ಬರ್ತೊಂದು ಮತ್ತೆ ಪೋಡುಂದಿತ್ತಂಡ ಅದು ಅಂಚಿನಾಗೆ ಓ ಆ ಅಂಡಮಾನಾಗ ಏರು ಪೋಪುನ ಅಂಚ ಪಾತೆರಾಗ ನಮ್ಮ ಅಂಚ ಪನ್ಪಾತ ಅಂಡಮಾನಗ ಹೋಪುನ ಅನ್ನತ್ತು ಅಂಡ ಪಾತೆರ ಅಂಚ ಪನ್ಪನ ತೋಡುಗು ದತ್ತಾಂಡಿತ್ತೆ ನೀರು ತೊಲೆ ಮುಲ್ಪ ಗುಂಡಿಡು ಮಾತ್ರ ಇಪ್ಪುನ ಬೊಕ್ಕ ಇಂಚ ಮತ್ತಜ್ಜಿ ಮುಲ್ಪ ಮತ್ತಜ್ಜಿ ನೀರು ತೊಲೆ ಆಜಿದೆ ಪೋತುಂಡು ಇಂಚ ಅಮ್ಮ ಅಂದು ಬಲಾಪನ ಹತ್ತು ಪಂಡದು ಇದು ಮಂತರ ಸುರ್ಮಂತಿರ ಅಂಚೆ ಏನು ಪೋತು ನಾನು ಇಂಚ ಹೆಲ್ಪ್ ಮಲ್ಪಡಾಗಲೇ ಆಪುಜಿ ಅಂಟ್ಲಾಗಲೇ ಬೇಲೆ ಮಲ್ಪುನ ಕೈಕರ್ ಬೇನೆ ಮತ್ತ ಇಂಚ ಅಂಡು ಕಟ್ಟ ಮತ್ತೆ ಪಾಡ್ದು ಅಮ್ಮ ಅಲ್ಪ ಏನು ತಟ್ಟೆ ಮತ್ತೆ ಬಂದಿಲ್ಲ ಕಟ್ಟ ಪಾಡ್ದು ಗೊತ್ತರಿ ಅಂಚ ನೀರಂತೂ ಮಸ್ತ್ ಸ್ಮೆಲ್ ಬರುವಂತಂದು ದಾನೆ ಪಂಡ ಮಿತ್ತು ಲಾರ್ಜ್ ತಕ್ಲು ಮಾತ ಲಾರ್ಜ್ದ ನೀರನ್ನ ಪೂರ ತೋಟಕ್ಕೆ ಬಿಡ್ಪುನ ಬುಕ್ಕ ಟಾಯ್ಲೆಟ್ದ ನೀರು ಅದಿಪ್ಪಡು ಲಾರ್ಜ್
ಲಾಡ್ಜ್ದ ಟಾಯ್ಲೆಟ್ದ ನೀರೇ ಬೊಕ್ಕ ರೂಮ್ದ ಟಾಯ್ಲೆಟ್ದ ನೀರು ಇನ್ನು ಮಾತ ಒಂದು ತೋಡುಗು ಬಿಡ್ಪುನ ಅಂಚ ನೀರೇ ಕಪ್ಪಾದ పోతున్న ಸ್ಮೆಲ್ ಎಲ್ಲ ಬರ್ಪುಂಡು ತಿಂಜ ಇಂಚಾತನ ಬಂತು ನೀರೇ ಜನ ಸೋಕಿಪ್ಪೆತ್ತನ ದುಮ್ಮತ್ತ ಇತ್ತೆ ಫುಲ್ ಲಾಡ್ಜ್ ರೂಮು ಮತ್ತೊಂದು ಅದು ಹಾಳಾದೆ ಪೋಂಡು ಇಂಚ ಪ್ಲಾಸ್ಟಿಕ್ ವಯರ್ ತೂಡು ನನ್ನ ಮರಿಯಲ್ಲಡು ಬೊಳ್ಳ ಬಣ್ಣಗ ತೂಡು ಆ ನಮೂನೆ ನಮೂನೆ ಪೂರ ಬೊಳ್ಳ ಹರ್ಕೊಂಡು ಇಲ್ಲಾಗಿ ಹೋಗುನ ಕಟ್ಟಬಾರ್ದು ಮಾತಾಂಡು ಇಂಚ ಎಲ್ಲಡಂಚೂರು ನನ್ನ ಮಾಯ್ಪು ಯಾನು ಮಲ್ತಿನ ಮಾಯ್ಪು ಕಟ್ಟಿಯಾರಂಡು ರಜೆಟ್ಟು ಮಲ್ತಿನ ಮಾಯ್ಪು ಪ್ರೊಜೆಕ್ಟ್ ಜಾಸ್ತಿ ಮನ್ಪೆ ರಜೆ ಜ್ವರ ಇತ್ತಾನೆ ಬುಕ್ಕ ಬೇಲೆನಿಗೆ ತೊಜ್ಪಾಯ್ತು ಬುಕ್ಕ ಕನಕದ ಬೇಲೆ ಅವು ಮತ್ತು ತುಂಡು ಮಂತ್ ದಾಂಡು ಎಮರನ್ನು ತೊಜ್ಪಾಯ್ತು ಅವು ತುಂಡು ಮಲ್ತು ದಾಂಡು ದಾನೆ ಪಂಡ ಒಂದು ಮಿಷನ್ ಕೊಂತಿತ್ತೀರು ಬುಕ್ಕ ಅವು ಕೈಟ್ಟು ತುಂಡು ಮಂತಿರ ಮಸ್ತ್ ಬಂಗೈತಾನೆ ತೋರೈತಾನೆ ರಬ್ಬರ್ ಮರತ್ತ ಅಂತ ಅಂಚ ಈಗ ನಾನು ಏನಿತ್ತೆ ಕೊಟ್ಟು ಬತ್ತೊಂದು ಹೋಗೋದಿಲ್ಲ ಯಾರೋ ಕೇಂದಿತ್ತೀರಿ ನಮ್ಮ ಅಪ್ಪ ಅಕ್ಕನ ಮತ್ತು ತೊಜ್ಪಾರೆ ಕಂಡು ಅಮ್ಮ ಹೋಗ್ಲಿ ನನ್ನವರ ತೋಜಕ್ಕ ಕಟ್ಟಪಾಡೊಂದಿತ್ತು ಯಾನೆತ್ತ ತುಯ್ಯರತ್ತ ಅಂದ್ರೆ ಬಂದಿರಮ್ಮ ಇನ್ನೇನ ಯಾನು ಕುಚಲು ಮುಲ್ಪೊಂಜಿ ರಬ್ಬರ್ ಕೊಡಿಟ್ಟುಂಚಿ ರಬ್ಬರ್ ಬ್ಯಾಂಡ್ ಬೇಕು ಮುಲ್ಪೊಂಜಿ ರಬ್ಬರ್ ಬ್ಯಾಂಡ್ ಪಾಡ್ದು ನೀನು ಏಪಲ ಸೂಡಿಯ ಪಾಡ್ನು ನಮ್ಮ போய் ನಮ್ಮ ನಾನು ಹೋಗುಣ ಕೊಟ್ಟು ಗೊತ್ತಿರು ಒಂಜಿ ಕಾಯಿಸ್ ಎಂಕಲ ತೋಟಗು ತೋಡುಗು ಬೋದು ಬತ್ತ ತೋಟಗತ್ತೆ ತೋಡುಗು ಬೋದು ಕಟ್ಟಬಾರ್ದು ಮತ್ತು ಬತ್ತದು ಒಂಚೂರು ಬೇಲೆ ಇತ್ತು ಇನ್ನು ಪುರ ಮುಗಿತದು ಇತ್ತೆ ನಮ್ಮ ಮಾಯ್ಪು ಕಟ್ಟಿರು ನೀನೆ ಕಡೆ ಬಂದಿತ್ತೆ ಮಾಯ್ಪು ಕಟ್ಟಿರು ಬಂದು ಒಂಚ ಅಮ್ಮ ಕಟ್ಟಪೆ ಬಂದಿರು ಒಂಚ ಮಾಯ್ಪು ಮತ್ತು ಕೊಂತಿರ್ತೆ ಅವು ಏನು ರಜೆಟು ಮಾಯ್ಪು ಮಂತ್ನ ಬೊಕ್ಕ ಇಕ್ಕದುಮ್ಮ ಮಾಯ್ಪು ಮಂತ್ ಏನು ಪೂರ ಏನು ಕೊಡ್ತೆ ಪಂಡೊಂಜಿ ಎಲ್ಮ ಒಂಬ ಸುಡಿ ಮಾಯ್ಪು ಸೇಲ್ ಮಂತದೆ ಯಾನು ಒಂದು ಅಮ್ಮ ಇಂಕ ಒಂದು ಸೋಗೆ ಒಲ್ತದು ಕುಂತು ದೀಪಿರು ಮುಲ್ಪ ಯಾನು ಮಾಯ್ಪು ಯಾನ್ ಮಲ್ಪುನ ಮಾತ್ರ ಮಾಯ್ಪು ಬೊಕ್ಕ ಸೇಲಿಗೆ ದಾದ ಅಂತ ಪಂಡ ಇಂಕಲ್ಲ ನೆರೆಕರೆದಕ್ಲು ಕೆಲವು ಜನ ಮುಲ್ಪ ಡಿಗ್ರಿ ಕಾಲೇಜ್ ಉಂಡತ ಅಡಿಗೆ ನೆಲ ಒಡ್ಸ್ಯಾರ ಮತ್ತು ಪೋಪಿರು ಕೆಲವು ಜನಕ್ಕೆ ಇಲ್ಲಾಗ್ಬೋಡು ಎನ್ನ ಚಿಕ್ಕಿ ಇರುವ ಸೋಡಿ ಮಾಯ್ಪು ಬೋರ್ಡು ಬಂದಿರು ಅಂಚ ಅಕ್ಕ 10 ಸೋಡಿ ಮಂತದಲ್ಲ ಪಂಡ ಅಲ್ಲಿಗೆ ಬೇಲೆ ಇಜ್ಜಂದ ಅಲ್ಲಿ ಇಲ್ಲಲಿತ್ತಲ್ಲತ ಮಾಯ್ಪು ಅಂತ ಇಂಕ ಅಗತ್ಯ ಇತ್ತು ಬಂದು ಅಂಡ ಎನ್ನ ಖರ್ಚಿಗೆ ಇಂಕ ದುಡ್ಡು ಕೊರಪುನಾಗ್ಲಿ ಇರ್ಲಿಜ್ಜಿರು ಪಂಡ ಫೀಸ್ಗೆ ಮತ್ತು ಅಮ್ಮ ಕೊರಪಿರು ಬಜ್ಜೆದು ದುಡ್ಡು ಫೀಸಿಗೆ ದುಡ್ಡು ಕೊರಪೇರು ಅಮ್ಮ ಬಜ್ಜೆದು ದುಡ್ಡು ಐಡ್ದಕ್ಕ ಎನ್ನ ಖರ್ಚಿಗೆ ಯಾನೆ ಮಂತನ ಪಂಡ ಇಂಕ ಅಮ್ಮ ಹೆಲ್ಪ್ ಮಲ್ಪೇರು ಒಂದು ಸೋಗೆ ಹೊಲ್ತದು ಮತ್ತು ಕೊಂತು ಕೊರಪೇರು ಒಂದು ತದಪ್ಪ ಸೋಗೆಡ್ದು ಕಡ್ಡಿಯಿಂದ ಎತ್ತದು ಕೊಂತು ಕೊರಪೇರು ನಾ ಮಾಯ್ಪು ಮಂತದ್ದು ಕೊರಪಿಜಿರು ಪಂಡ ಮಾಯ್ಪು ಕೆಲವುದಕ್ಕೆ ಇಂಚ ಒರೆಸದು ಮನ್ಪೇರು ಮಾಯ್ಪು ಯಾನು ಎಂಕವು ಗೊತ್ತುಜಿ ಐಕೆ ಯಾನು ಕತ್ತಿಟ್ಟು ಇಂಚ ಗೀಸದು ಮನ್ಪುನ ಬುಕ್ಕದ ದಂಡ ಅವೇ ಎಂಕ್ ಏನ ಕಾಲೇಜಿದ ಬುಕ್ಸ್ ಗಾರ್ಡ್ ಜನ ಇಂಚ ತಿಂಗೊಳ್ಳರ ಫ್ರೆಂಡ್ಸ್ನಾಗ್ಲ ಒಟ್ಟಿಗೆ ದಾಯ್ತಾಂಡು ತಿನ್ನೇರ ಪೋಡುಂದಂಟ ನಮ್ಮ ಮೊನೆ ಹಂಗ ಓಡಾಕೊಂಡು ಅಂಚ ಪಲ್ಲ ಒಂಜಿ ತಿನ್ನಲ್ಲ ತಿನ್ನೇರ ಪಯರ ಆವತ್ತ ಐತೆ ಕಾಲೇಜ್ ಹೋನಾಗ ಮಾತೆಲ್ಲ ತಿನ್ನೇರ ಹೋಗ್ಬೇರು ಯಾನೊಡ್ತಿ ಪೋಜಂಡ ಒಂಥರ ಆಪಂಡತ ಐಕ್ ಎನ್ನ ಖರ್ಚಿಗೆ ಆವತ್ತ ಪಂಡತು ಬಂತನ ಬುಕ್ಕ ಏನ ಒಂಜಿ ಮಾಯ್ಪುಗು 50 ರೂಪಾಯಿ ಪನ್ಪೆ ಬಜ್ಜಿ ಹಣ್ಣು ಹೋಗ್ಲಿಗೆ ನನದಾದ ಬಂಗ ಅಂದು ಕೆಲವುದಕ್ಕೆ నేను ತೊಂದಿಪ್ಪೇರು ಒಂದು ರಡ್ನೆ ಕೊಯ್ದ ಬಜ್ಜಿ ಇಂಕಲ್ನ ಈ ತಾತಂದು ರಡ್ನೆ ಕೊಯ್ದ ಮೂಜಿನೆ ಕೊಯ್ದ ಬಜ್ಜಿ ಇಜ್ಜಿದ ಪಂಡ ಏನು ಮಾಡಿ ತುಜ್ಪಾಯ್ತಾ ಹೆಂಗೆ ಕೋಡೆಂಚಿ ವೀಡಿಯೋ ಅಪ್ಲೋಡ್ ಮಲ್ತಾಯ್ತಾ ಕೋಡೆಂಚಿ ವೀಡಿಯೋ ಅಪ್ಲೋಡ್ ಮಲ್ತಾಯ್ತಾ ಐಟೆ ಬಂತೇನು ದಾದ ಪಂಡ ಬಜ್ಜಿ ಎಂಕ್ಲಿಗೆ ಮೂಜಿನೆ ಕೊಯ್ದ ಇಜ್ಜಿ ಪಂದು ಒಂಜಿ 4 ಕಿಲೆ ಒಂಜಿ 10 ಕಿಲೆ ಪೂ ಐಟ್ ಅಮ್ಮ ಬಚ್ಚಿರ ಬಜ್ಜಿ ತಿನ್ಪೇರು ಅಂಚ ಅಮ್ಮಗೆ ನೀರು ಕಾಯಿ ಪಾಡ್ರೆ ಬೋಡು ಚಿಕ್ಕಿ ಒಂಜಿ ನೂದು ಬಜ್ಜಿ ಬೋಡು ಪಂತೀರು ಅಂಚ ಅರೆಗೌಡು ಅಂಚ ಬುಕ್ಕ ಬೂರ್ನೇನು ಪೆಚ್ಚಿ ಪುನಾತಿ ಬುಕ್ಕ ಅವು ಕಾಯಿ ಬಜ್ಜಿ ಇತ್ತೆ ನಮ್ಮ ಅದು ಗೊತ್ತಾ ಬಜ್ಜಿ ತಿಪ್ಪನಾಗ ಕಾಯಿ ಬಜ್ಜಿ ಎಲ್ಲ ಒಟ್ಟಿಗೆ ಬೂರ್ನತ್ತ ಅವು ಮತ್ತು ಅವು ಮಲ್ಲ ಒಂಚೂರು ಜಾಸ್ತಿ ಅಂದು ಬೂರ್ನ ಬಜ್ಜಿ ಇಂದು ಐಕ್ಕು ದುಂಬು ಬಜ್ಜಿ ತಿಪ್ಪೆರ ದುಂಬು ಬೂರ್ನ ಬಜ್ಜಿ ಅವು ಫಸ್ಟ್ದ ಅಂಚ ಬುಕ್ಕ ಒಂಚೊಂಚು ಚೂರುಂಡು ಬುಕ್ಕಂದುಲ ಬೂರ್ನ ಬಜ್ಜಿ ಬುಕ್ಕ ಇಂದುಲ ಬೂರ್ನ ಬಜ್ಜಿ ಅಂಚ ಎಂಕ್ಲೆ ಇಂದು ರಡ್ನೆ ಕೊಯ್ದ ಬಜ್ಜಿ ಇತ್ತೆ ಅಂಚ ಏನು ಪಂತನಿಗಳ್ಟ ಎಂಕಲಿಗೆ ವರ್ಷದ ಖರ್ಚು ಬಜ್ಜಿ ಎಡೆ ಪೋಡು ಬಂದು ಬೇತಿದ್ದಲ್ಲ ಇನ್ಕಮ್ ಇಜ್ಜಿ ಬಂದು ದಾಯಿ ದಾನೆ ದಾಯ್ತಂದು ಪೂರ ಏನು ಪನ್ಪೆ ಅಂಚ
ಇತ್ತೆ ಮನ್ಪುಜಿ ಒಂಚೂರು ಸಮಯ ಕರಿಯಾಡು ಒಂಜಿ 2K ಸಬ್ಸ್ಕ್ರೈಬರ್ ಅಂಟ್ಲ ಆವಡ್ ಜನಲ ಸರಿಬೋಡು ಪಂಡ ಬೇಲೆ ಅಂಟ್ನಾಗ ಇಲ್ಲದಕ್ಲ ಒಂಚೂರು ತೋಟನ ಮತ ಎಡ್ಡೆಡ್ತು ಎಂಕಲ್ನಲ್ಲಿ ತೋಟ ತೂಪುನ ಏರು ಪಂಡ ಅಮ್ಮ ಅಪ್ಪ ಇಂಕ ರೆಡ್ಡಿ ಚಾನಲ್ ಒಲ್ಲೇರು ಅಂಡ ಇತ್ತೆ ಒಂಜಿ ವರ್ಷದ ದುಃಖ ಇಲ್ಲದ ಫಿನಾನ್ಷಿಯಲ್ ಒಂದು ಮಾತ ಅಮ್ಮನೆ ತೂಪುನ ಒಂಜಿ ಇಲ್ಲನ ಎಡ್ಡೆ ಜನ ತೂಂಡ ಚೂರು ಎಡ್ಡೆ ಅವು ಇಜ್ಜಂಡ ಮುರ್ಕು ಇಲ್ಲು ಅಂಚ ಆದ್ರ ಅಮ್ಮನೆ ತೂಪುನ ಇಲ್ಲು ಅಮ್ಮಗ ತೀರ್ ಜನ ಅಮ್ಮನೆ ತೂಪುನ ಇಲ್ಲ ಮತ್ತು ತೂಪುನ ಅಮ್ಮನೆ ಅಂಚ ಅಮ್ಮ ಬತ್ತೇರು ಮಾಯ್ಪು ಕಟ್ಟುನೆ ನನ್ನ ಎಂಕ್ಲ ಇಲ್ಲದ ಆರ್ಥಿಕ ವ್ಯವಹಾರನ ಪುರ ನಮ್ಮನೆ ಮೇಂಟೈನ್ ಮನ್ಪುನ ಇತ್ತೆ ಒಂಜಿ ವರ್ಷದ ಬೊಕ್ಕ ಎಕ್ಕ ತುಂಬ ಅಪ್ಪನೆ ತೂಂದಿತ್ತೇರು ಅಂಚ ತುಂಡ ಅಸಲ ಒಂದು ಪಂಡದು ಇತ್ತೆ ಅಮ್ಮ ತೂಪುನ ದಾಯ್ತಾ ಪೂರ ನಾನು ನೆಕ್ಸ್ಟ್ ವೀಡಿಯೋಡ್ ಪನ್ಪೆ ನೆಕ್ಸ್ಟ್ ನನ್ನೆಲ್ಲ ಲಾಗ್ ಪಾಡ್ನಾಗ ಐತೆ ಏನು ಪನ್ಪೆ ಯಾನು ಫೈನಲ್ ಇಯರ್ ಮಿನಿ ಪೋನಾಗ 1K ಆವದನ್ನ ಎಂಕ ಡೌಟು ಪಂಡ ಡೌಟ್ ದಾಯ್ ಪಂಡ ಯಾನ ಸೀರಿಯಸ್ ಆದ್ದೆ ತೊಂತು ಮಾಯ್ಪು ಕಟ್ಟದಾಂಡ್ ಟೋಟಲ್ ಅದು ಎನ್ನ 14 ಸೋಡಿ ಮಾಯ್ಪಾಂಡ್ 14 ಸೋಡಿ ಮಾಯ್ಪುಗೆ ಯಾನು ಒಂಜಿ ಸೂಡಿ ಮಾಯ್ಪುಗೆ ಯಾನು ಏತ್ ಪನ್ಪೆ ಪಂಡ 50 ರೂಪಾಯಿ ಪನ್ಪೆ ಯಾನು ಆನೆರ್ದಿಂಚೆ ಅಮ್ಮ ಮಲ್ತೊಂತಿರು ಫಸ್ಟ್ಗೆ ಪಂಡಂದು ಎಂಕಲ್ಲ ಕುಲ ಕಚ್ಚು ಬುಂದಲತ್ತು ಅಮ್ಮ ಮಲ್ತೊಂತಿತ್ತೇರು ಫಸ್ಟ್ಗೆ ಅಪ್ಪಗ ಅಕ್ಲ 50 ರೂಪಾಯಿ ದಿತ್ತೊಂತಿರ ಅಪ್ಪಗಡ್ ತಿತ್ತೆ ಮುಟ್ಲ ಇತ್ತೆ ಯಾನ್ಲ ಅಕ್ಕನ ಮನ್ಪುನ ಅಕ್ಕನ 10 ಸೂಡಿ ಆತಂಡು ಅಕ್ಕನ 10 ಸೂಡಿ ಆತನ ಎನ್ನ 14 ಸೂಡಿ ಆತನ ಅಕ್ಕನ ಸೂಡಿ ಅಂತ ತೋಜ್ಪೇರ ಪೋಜಿ ಒಲ್ಲೆ ಕಟ್ಟದಿರ್ತೀರು ಅಂಚ ಯಾನ್ ಮಲ್ತಿನ ಸೂಡಿ ಅಂತ ತೋಜ್ಪ ಒಂದಿಲ್ಲೆ ಒಂಜಿ ಸೂಡಿಗೆ 50 ರೂಪಾಯಿ ಲೆಕ್ಕ ಪಣ್ಣೊಂದಿಲ್ಲ 50 ರೂಪಾಯಿ ಆಯ್ತು ಜಾಸ್ತಿ ಇಲ್ಲ ಪನೋಲಿ ಪನ್ಪುನಕ್ಲು ಉಳ್ಳೇರ್ಲ ಯಾನು ಮಾತ್ರ 50 ರೂಪಾಯಿ ಡೇ ಉಳ್ಳೇ ದೈ ಪಂಡ ಪೊಕ್ಕಡೆ ಆತು ದಾಯಿ ಪನ್ಪುನ ಬಂದು ಬುಕ್ಕ ಹೂ ನೆನ್ಪಿರು ಹೈಕ್ ಯಾನು 50 ರೂಪಾಯಿ ಪನ್ನ ಬುಕ್ಕಂದು ದಾದ ಪಂಡಂದು ಸೋಗಿದ ಮಾಯ್ಪತ್ತ ಅದಕ್ಕೋಸ್ಕರ ಯಾನು 50 ರೂಪಾಯಿ ಪನ್ಪುನ ಬಾಕಿ ತಕ್ಲು ಅಜ್ಪ ಪನ್ಪೆರೆ 75 ಅನ್ಪೇರು ಯಾನು ಒಂಜಿ ನೆಕ್ಸ್ಟ್ ಇಯರ್ ಮಿನಿ ಜಾಸ್ತಿ ಮಲ್ತಂಟ್ಲಾಂಡ್ ಮಲ್ತುಜಿಲ್ಲಾಂಡ್ ಅಂಚ ಟೋಟಲ್ 14 ಮಾಯ್ಪಾಂಡ್ ಯಾನು ಎಕ್ಸಾಮ್ ಟೈಮ್ಡು ಎಕ್ಸಾಮ್ ತುಂಬು ರಜಿಟ್ ಮತ್ತು ಮಾಯ್ಪ್ ಮಂತಿನ ಅಂಚ ಇನಿಕ್ ಈ ವಿಡಿಯೋನು ಯಾನು ಏನು ಮಂತೊಂದಿಲ್ಲ ಈ ವಿಡಿಯೋ ಒಂಜಿ ಇಷ್ಟ ಆದಿತ್ತಂದ್ರೆ ನಿಕ್ಲ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಾಗ್ಲೂ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ಓಕೆ ಟೇಕ್ ಕೇರ್ ಬಾಯ್